ತುಳುವನಾಡದ ಮಾತ ಒಂಜಿ ಬಂಧುಲೆಗಳ ಒಂಜಾತ ನಮ್ಮ ಕುಚಿತ ಇಡಿಟ್ಲ ಒಂಜಾತ ಬೇಜಾರದ ವಿಷಯ ಇನಿ ಒಂಜಿ ಪಾತೆರನಂಚಿನ ಪ್ರಸಂಗ ನಂಗೆ ಬಂದು ಬತ್ತದು ಒದಗದು ನೀನಿ. ಇನಿ ದೈವಾರಾಧನೆ ಪನ್ಪುನ ಒಂಜಿ ಈ ಒಂಜಿ ತುಳುನಾಡು ಒಂಜಿ ನಮ್ಮ ಹಿರಿಯಾಕ್ಲೆ ಕಾಲೋಡ್ದಿಂಚುಲ ನಡತು ಬತ್ತನಂಚಿನ ಒಂಜಿ ಕಟ್ಟು ನಮ್ಮ ತುಳುನಾಡದ ಸವಿಂದಾನ ಎಂಚಿನ ಅಂದ ಕೇಂಡ ದೈವಾರಾಧನೆ. ಕೈಲುಗರ್ತನ ಪರ ಊರಿಗೆ ಪೋಯರಬಲ್ಲಿ, ಕೊಡಿಯೇರ್ನ ನನ್ನ ಮದ್ಮೆ ಇರಬಲ್ಲಿ, ಅಥವಾ ಒವ್ವೇ ಕಾರ್ಯಕ್ರಮ ಇರಬಲ್ಲಿ, ಐಟ ಕೇನಂದೆ ಓಲಾಂಡಲ ಪೋ ನಮ್ಮ ಅಂಚಿಂಚಿ ಪೋ ಒಂಜಿ ಗ್ರಾಮನೇ ಒಂಜಿ ರಕ್ಷಣೆ ಮನ್ಪುಣ ಅಂಚಿನ ಒಂಜಿ ದೈವಾರಾಧನೆ. ಆ ದೈವಾರಾಧನೆನೇ ಅನೇಕ ಸಂಬಂಧಿತವಾಯಿನ ಗುತ್ತುಲು ಐಕ್ ಬೋಡಪ್ಪನ ಚಾಕಿರಿ ವರ್ಗೋಲು ನರ್ತಕಿರಿ ಐನ ಮಾತ ಸೇವೆ ಮನ್ಪುಣ ಬೇತೆ ಬೇತೆ ವರ್ಗೋಲ್ಲ ಒಂಜಿ ಇನಿಲ ಒಂಜಿ ಭಾರಿ ಒಂಜಿ ಕೌಟುಂಬಿಕ ನೆಲೆತ್ತ ಉಲಾಯಿಡು ನಮ್ಮ ಇನ್ನು ಬದುಕೊಂದುಲ್ಲ. ಇನಿಲ ಒಂಜಿ ದೈವದ ನೇಮ ಕಟ್ಟುನ ಒಂಜಿ ವ್ಯಕ್ತಿ ಆತನ ಈಗ ನರ್ತಕರಾಗಿ ಏರೇ ಪಡ ಇನ್ನು ಇನಿಲ್ಲ ಒಂಜಿ ಏತ ಅನುಕೂಲದ ಗುಟ್ಟು ಸಂಬಂಧಿ ಆವಡು ಗ್ರಾಮದಂಜಿ ವ್ಯಕ್ತಿ ಆವಡು ತನ್ನ ಕುಟುಂಬದ ಲೆಕ್ಕ ಬಾಮಿತದು ಪ್ರೀತಿಡು ತನ್ನ ಕುಟುಂಬದ ಸದಸ್ಯ ಲೆಕ್ಕನೇ ಎತ್ತುವೊಂದು ಬತ್ತನಂಚಿನ ಒಂಜಿ ಪೊರ್ಲುದ ಸಂಸ್ಕಾರಯುತವಾಯಿನಂಚಿನ ದೈವಾರಾಧನೆ. ಅನೇಕ ಜಾಗೆಲಿಡು ಎಂಕಲು ಪೇರು ಕೊರ್ದು ಬದುಕಬನ ವಿಷ ಕೊರ್ದು ಕೆರ್ಪನ ಈ ಪನ್ಲೆಕ್ಕ ಎಂಕುಲು ಒಂದು ಪನ್ನದ ದೈವದ ಮಿತ್ತು ನಂಬಿಕೆ ದಿನಕಲು ನಮ್ಮ ಇನಿ. ಒಂಜಿ ಗಲಿಗೆಡಿನಿ ಆ ದೈವದ ನರ್ತಕೇರಿನಲ್ಲ ನಮ್ಮ ಇನಿ ಯಾನು ನಮ್ಮ ನಿನ್ನ ಗ್ರಾಮ ದೈವನು ಆ ಮೋನಿಡು ತೂತು ದೈವಲಿ ನಿಕ್ಕಲ ಮೋನಿಡು ತೂತು ನಿಕ್ಕಲು ಪಂಡಿ ಪಾತಿರೋಗೆಂಕಲು ಸತ್ಯನ್ ತೂತ ಕಟ್ಟಿನೇ ಮೊಡ್ಲ ನಡತೊಂದು ಬೋನಾಗಲ್ಲ ಇಂಕುಲ ಐಟ ದೈವನ್ ತೂತ ಈ ನರ್ತಕಿರಡ ಈ ತುಳುನಾಡದ ನರ್ತಕಿರಡ ದೈವನ್ ತೂಪುನ ನಮ್ಮ. ಆಂಡ ಇನಿ ನಮ್ಮ ದೈವದ ವಿಚಾರ ಇನಿ ಒಂಜಿ ಐನ ಕಟ್ಟು ಗಿತ್ತದು ಬುಡುಬಿತ್ತಲಾದ ಬೋಣೆ ಪನ್ಪುಣಂಚಿನ ಒಂಜಿ ಬೇಜಾರು ನಂಗೆ ಇನಿ ಬತ್ತಂದು ದಾಯೆ ಬುಡುಬಿತ್ತಲಾನಂದು ಕೇಂಡ ನಂಗೆ ಗೊತ್ತುಂಡಿನಿ ಗಟ್ಟ ಜತ್ತು ಬತ್ತ ದೈವಲು ಓಡೆ ಬತ್ತ ಓಲುಂತ್ಯ ಓಲು ಪೇರು ಪರಿಯ ಓಲು ನೀರು ಪರಿಯ ಓಲು ನೆಲಾಯ ಏರಿನಂದವಂತ ಬನ್ನಿ ನಮ್ಮ ಕೇಂಡ ನಮ್ಮ ಗಟ್ಟ ಇನಿ ಅಂಚಿನ ದೈವಲು ಇನಿ ಅಲ್ಪ ಅಲ್ಪ ನೆಲೆಯಾದಿನಿ ಕುಡ ಇನಿ ಗಟ್ಟ ಬರ್ತೀಯ ಬನ್ಪುಣಂಚಿನ ಗಟ್ಟ ಬರ್ತೀಯ ಬನ್ಪುಣಂಚಿನ ಬೇಜಾರು ಬಾರಿ ಮಲ್ಲ ಬೇಜಾರು. ಸಂಧಿನನ ಬದಲ್ವ ಹುಟ್ಟುಕಟ್ಟು ಬದಲ್ವ ಪನ್ಪುಣ ಬೇಜಾರು. ಇನಿ ಅನೇಕ ಜಾಗಲಿಡಿನಿ ನಮ್ಮ ತೂವೊಂದುಲ್ಲ ಯಾನು ಸುರು ಇನಿ ಎನ್ನ ಮಾತ ದೈವನರ್ತಕಿರಿ ಚಾಕಿರಿದಕಲು ಮಾತ ಗಡಿಕಾರಿರು ಸಂಬಂಧಪಟ್ಟನಂಚಿನ ಆಯಾಯ ಇಲ್ಲದ ಪ್ರತಿವರಿಯಲ್ಲ ನೇನು ಗಂಭೀರವಾದ ಆಲೋಚನೆ ಮಂತದ್ದು. ನೇನು ನಮ್ಮ ನರ್ತಕಿರಿ ಐಕೆ ಸಂಬಂಧಪಟ್ಟನಂಚಿನ ಈ ಸೇವೆದೆ ತೊನ್ನ ನರ್ತಕಿರಿ ನೀಕು ಪ್ರಧಾನವಾದ ಆಲೋಚನೆ ಮನ್ಪೊಡು ಎಂಕಲ್ನ ನಿಕಲೆ ಒಂಜಿ ಮಾರ್ಗದರ್ಶಕಲ್ಲ ಅಂದು ಎಂಕಲ ನಿಕಲು ಒಂಜಿ ದೈವಂತೂಪುನಂಚಿನ ಒಂಜಿ ಆತ ಭಾವನಾತ್ಮಕ ಸಂಬಂಧ. ದಯದೀದ ತುಳುನಾಡು ಓಲೋಲು ವಾವಾದಿ ಸೇವೆలు ನಡಪೋಡು ಆ ಸೇವೆಲೆ ನತ್ತಂದೆ ಪರವೂರುಡು ಪಿದಾಯಿಪೋದು నేను ಮನ್ಪೊರ್ಚಿ ಪೋಯರು ದುಂಬೇ ಬೊಂಬಾಯಿಡು ಕೋಲಾತನಲ ನಮ್ಮ ಕೇಂದ್ರ ಕೆಲವು ಸರ್ತಿ ಐನ್ಲ ಪನಿಯರೆ ಇಂಥ ಬೇಜಾರಾಪಣ ಅಪಗ ಮಾಧ್ಯಮలు ಈ ವಾಟ್ಸಪ್ ಫೇಸ್ಬುಕ್ ಬೇತೆ ಬೇತೆ ಯೂಟ್ಯೂಬ್ ಮಾತ ಇಜ್ಜಾಂಡು ಅಂಡ ಒವ್ವೇ ಕಾರಣಗಳ ನಮ್ಮ ಈ ಒಂಜಿ ಗಡಿನ ಗಟ್ಟದ ಬರಿದ್ದು ಸಮುದ್ರದ ಬರಿ ಮುಟ್ಟ ಒಂಜಿ ಕಟ್ಟನು ಒರ್ತು ಕೊರ್ಲಿ ಒಂಜಿ ವೇಲೆ ಅಂಚಿನ ವಿಚಾರ ಬತ್ತನಲ ಅಕ್ಲಿನ ಲೆತ್ತದ ಬುದ್ಧಿ ಪನ್ಲಿ ನಿಕಲೆಗೆ ಒಂಜಿ ವೇಲೆ ಅಂಚಿನ ಶಕ್ತಿದ ಆರಾಧನೆ ಮನ್ಪೊಡ್ದಾಂಡ ಎಂಗ್ಲ ತುಳುನಾಡ್ಡ ಅಲ್ಪ ಅಲ್ಪ ಆಪನ ನೇಮೋಲುಲ್ಲ ಆ ನೇಮೋರ್ದು ನಿಕಲೆಗೆ ಒಂಜಿ ಒಂಜಿ ಕೊಡಿರೆತ್ತ ಗಂಧ ನಿಕಲೆಗೆ ಎಂಗ್ಲು ಕೊರ್ಪ ಐನು ನಿಕ್ಲು ಕೈಟು ದೀವೋರ್ಲಿ ದಯಪಂಡ ಆ ಒಂಜಿ ಕೊಡಿರೆತ್ತ ಗಂಧ ಐನಿ ನಮ್ಮ ವಾನಂನ ಕೊಲಿಕೆಜ್ಜಂದ ಬಂಗಾರಲ ದಿತ್ತು ಕಲಿಪುನು ನಮ್ಮ ದೈವಲಿನ ಓಲು ನಂಬೋಡು ಅವಲೇ ನಂಬೋಡು ಪನ್ಪುಣಂಚಿನೊಂಜಿ ಆ ವಿಚಾರಧಾರೆ ಇತ್ತನೇರ್ದಾದು. ಇನಿ ಕುತ್ತಾರದ ಕೊರಗಜ್ಜನ ಕುತ್ತಾರಡೆ ನಂಬೋಡು ಕೊಂಡಾಣದ ಮೂವೇರು ದೇವಿಯನ್ನು ಕೊಂಡಾನಡೆ ಜಂಬೋಡು ಸಂಬುಗದ ಕೊಡಜ ನಿನ್ನ ಸಂಬುಡುಗಡೆ ಸಂಬುಗೋಡೆ ನಪ್ಪೋಡು ಉಲ್ಲಾಕ್ಲಿನ ಉಳ್ಳಂಬೋಡು ಅವಲೇ ನಂಬೋಡು ಇನಿ ಬೇತೆ ಬೇತೆ ದಿಕ್ಕಡೆ ನಂಬು ನೀನು ಅಲ್ಪಲ್ಪನೇ ನಂಬೋಡತ್ತಂದೆ ಐನ ಪ್ರತಿರೂಪನ ಐನ ವಿಚಾರಣ ನನೊಂಜಿ ದಿಕ್ಕಡೆ ನಂಬು ನಾವು ಬಾರಿ ಮಲ್ಲ ಒಂಜಿ ಎಡ್ಡೆ ವಿಚಾರ ಅತ್ತಾವು. ಇನಿ ದಾನ ಆತನಂದು ಕೇಂಡ ನಮ್ಮ ಇನಿ ಒಂಜಿ ಗುಲಿಗನ ಒಂಜಿ ಉದಾಹರಣೆಗೆ ಒಂಜಿ ಮರಣೆ ಮೈಸೂರುಡು ಒಂಜಿ ಗುಲಿಗೆ ಅಂಡ್ ಆ ಗುಲಿಗೆ ಇನಿ ಆ ಪಿರಾವಡೆ ಪೋದು ಐಕ್ ಸುತ್ತು ಬತ್ತದು ಆ ದೊಂಪದೊಲ ಇರ್ದು ನಿಲ್ಕುನಗ ಮಾತ ತೂನಗ ಒಂದು ದಾದ ಕತೆ ಗುಲಿಗನ ಪರಿಸ್ಥಿತಿ ಓಡೆ ಮುಟ್ಟುಂಡು. ಆ ಗುಲಿಗೆ ಮೈಸೂರುಡು ಕಟ್ಟಿನ ಗುಲಿಗೆ ಹುಟ್ಟುಕಟ್ಟಿ ಎಂಚಿನ ಪನ್ನುಂಡು ಆ ಮೈದಿ ಸಂಧಿಯು ಪನ್ನುಂಡು ಪಾಡ್ನಂಚಿನ ಡ್ರೆಸ್ ಮಾತೆರ್ಲ ನೆಕ್ಕು ದುಂಬುರ್ದೆ ಒಂಜಿ ಕೆಂಪುದ ಇಜಾರು ಬೊಕ್ಕ ಇರೇಗ ಆ ಮಂಜಲ್ದ ಅರದಲ ಇಂಚಿನ ಮಾತ ಒಂಜಿ ಇತ್ತನ ಕಟ್ಟು ಅವಳೊಂಜಿ ಕಪ್ಪುದ ಒಂಜಿ ಡ್ರೆಸ್ಸನ್ನು ಪಾರ್ದು ಆ ಒಂಜಿ ನೆಟ್ಟೆ ದೊಂಪದ ಹಿಡಿಟಿ ನಿಲ್ಕುನು ಜನಕುಲೇನು ಪೋಡಿಪೋನು ಈ ವಿಕೃತ ಅನಗ ಎಂಕ್ಲೆಗ್ ಮಾತ ಒಂಜಿ ಬೊಟ್ಟು ಕಣನೀರು ಬರ್ಪುಂಡು ಇನ್ನು ತೂನಗ ಒರಿ ಒರಿ ಯೂಟ್ಯೂಬ್ ಕಡಪುಣ್ಣ ಮತ್ತು ದಾಯನ ದೈವನು ನಮ್ಮ ನಂಬುದನಕ್ಲು ನಮ್ಮ ಹಿರಿಯಾಕ್ಲೇನು ಪಾಲಿತದನಕ್ಲು ನಮ್ಮ ಈ ಭೂಮಿನ ಒರ್ತದನಕ್ಲು ಐರ್ದಾದು ದಯದೀದು ಅಂಚಿನ ಒಂಜಿ ಆ ವಿಶೇಷ ರೀತಿದ ಅತ್ತಂದನ ಜಾಗೀಡು ಮಾತ ನೇನು ಕಟ್ಟೋರ್ಚಿ ನೇನು ಇನ್ನು ನಿಕ್ಲೆ ಕೈಟುಂಡು ಈ ಸಂಸ್ಕೃತಿ ಒರಿಪು ನಾವು ಎಂಕುಲು ದಾದವನ ಪೋಲಿ ಇಂದು ಕೇಂಡ ಎಂಕುಲು ನಿಕ್ಲೆ ಕೈ ಮುಗಿದು ಪ್ರಾರ್ಥನೆ ಪೋಲಿ ನಿಕ್ಲೆ ಈ ಕಟ್ಟನ್ನು ಒರಿಪುಲೆ ಈ ಕಟ್ಟು ಜರ್ನ ಅಲ್ಪ ನೇಮಾಯರಜ್ಜಿ ಒಂಜಿ ವೇಳೆ ನಿಕ್ಲ್ಡ ಅಂಚಿನ ಪಿದಾಯ್ದ ಊರ್ದಾಕ್ಲು ಮಾತ ಪಟ್ಟಿ ಕೊನೆರವನ್ನ ಪನ್ಲೆ ಹಾಗೆಲ್ಲ ನಂಬಲಿಕ್ಕೆ ಆಗುದಿಲ್ಲ ಇದು ಅವು ಆಪುಜಿ ದಯಬಂಡ ಮುಲ್ಪ ಇತ್ತನಂಚಿನ ಒಂಜಿ ಕಟ್ಟನ್ನು ಅವು ಪಿದಾಯಿ ಪೋಯರೆ ಇಜ್ಜವು ದಯಬಂಡ ತುಳುನಾಡದ ಇಡೀ ಮೂಲು ಮಾತ್ರ ಈ ಒಂಜಿ ಇಲ್ಲಿಯ ಜಗತ್ತದೊಲ ನಂಬೆರೆ ದಯಬಂಡ ಒಂಜಿ ಗ್ರಾಮರ್ದು ಒಂಜಿ ಗ್ರಾಮದಾಯಾಗ ಗುತ್ತುದಾಗ ಪಾತೆರ ಅಕ್ಕಿಜ್ಜಿ ಒಂಜಿ ಗ್ರಾಮರ್ದು ಕುಡೊಂಜಿ ಒಲ್ತಾ ಬತ್ತ ಮೂಲು ಜನಜಿಂದ ಆಸನದಾಯ ಬತ್ತ ಪಲ್ಲೆಂಕಿ ಬತ್ತೆರಜ್ಜಿ ಮಂಡ್ಯದಾಗ್ಲು ಬತ್ತದ ಮೂಲು ಜೀಟಿಗೆ ಬತ್ತೆರಾಪುಜಿ ಕಲ್ಕತ್ತಾರ್ದು ಬತ್ತದ ಮೂಲು ಮಾಣಚುಲು ಅಂಪೆರಾಪುಜಿ ಮೂಲ ಆ ಗ್ರಾಮದ ಒಲಾಯಿ ಐಕೈಕ ಸಂಬಂಧಪಟ್ಟನಂಚಿನ ಗುರುತಿಸೈನ ಇಲ್ಲೇ ಮನ್ಪೊಡು ಅಕಸ್ಮಾತ್ ಓಲಂಡ ಸೂತಗಾದಿ ಬತ್ತನ ನನಂಜಿ ಗ್ರಾಮದ ಏರೇನು ಮನ್ಪುಲೆ ಎತ್ತಂದೆ ಅವಲ ಮಾನೆಚ್ಚಿಲು ಸಿರಿಮುಡಿ ದಿನ ಸಮೇತ ಕಟ್ಟೆರ ಆಪುಜಿ ಬದಲ್ಪೆರ ಆಪುಜಿ ಈತ ಮಾತ ಒಂಜಿ ಕಠಿಣ ಕಟ್ಟುಪಾಡು ಉಪ್ಪುನಾಗ ನಿಕ್ಲು ಮಂಡ್ಯಡು ಹಾಸನಡು ಗುಲಿ ಮೈಸೂರುಡು ಪೂರ ನೀನು ಮಾತ ಕಟ್ಟ್ಯಾರ್ನಾಂಡ ನೀನು ಕಟ್ಟುನ ಏರಿಂದು ಕೇಂಡ ಕುಡಲ ಆ ಕಾಕಾಜಿ ಮಾತ ಪ್ರಿಂಟ್ ಮಂತೀರಿ ಕಾರ್ಕಾಳದ ಮೇಳದವರಿಂದ ಬೊಕ್ಕ ಇಂಚಿನ ಕಲಾವಿದನಿಂದ ಇಂಚಿನ ಮಾತ ಶಬ್ದಲು ನಮ್ಮ ಬರಿಯರೆಜ್ಜಿ ನಮ್ಮ ದುಂಬುದ ನೇಮ ಕಟ್ಟುನ ನರ್ತಕಿರಿ ನಮ್ಮ ಹಿರಿಯಾಕಲು ಏರಡಲ ಕಲಟ್ಟು ಸಮೇತ ಒಂಜಿ ಪಾಯಿಡು ಆ ಕಟ್ಟುನ ಕಲಟ್ಟು ಪಾತಿರ್ನ ತಂದೆ ಒಂಜಿ ಪಿದಾಯಿ ಪೋದು ಉರಿಯಡ ಪಾತಿರ್ನಲ್ಲ ಇಜ್ಜಾನಿಗೆ ಅಕ್ಲು ಅಕ್ಲೇನು ತೂನಗ ನಂಕಾತು ಭಯ ಒಪ್ಪಿದ್ರು ಐಕ್ ಮಾತ ಒಂಜಿ ಗಡಿ ಪ್ರಧಾನಗೆ ಒಂಜಿ ನರ್ತಕರಿಗೆ ಮಾತ ಐನನೇ ನಿಯಮలుಲ್ಲ ಆಯ ರಾಜಕಾರಣಿ ಆಯರೆಜ್ಜಿ ಆಯ ಓಲೋಲು ಕಲಟ್ಟು ಅತ್ತಂದ ಕಲಟ್ಟು ಪಾತಿರ್ರಜ್ಜಿ ಲೆತ್ತನ ಮಾತ್ರೆ ಬರಿಯರೆ ಸಾರ್ವಜನಿಕ ಸನ್ಮಾನ ಅಜ್ಜಿ ದಾಯಂದ್ಗಿಂಡ ಮಾತ ದೈವದ ಕಲಟಾಪುನಂಚಿನ ಕಟ್ಟು ಇಂಚಿತ್ರೊಂಜಿ ಕಲಕಾರ್ನಿಕ ಎತ್ತನಂಚಿನ ದೈವದ ಕಟ್ಟನು ದಯದೀದ ನಿಕಲೈನ ಒರ್ತು ಕೊರ್ಲೆ ಮಾತಾಡಲ್ಲ ನಮ್ಮ ಕೈಟುಂಡು ಮುಲ್ಪದ ಪ್ರತಿ ಒಂಜಿ ದೈವನರ್ತಕ ಕುಟುಂಬದಕಲ್ಲ ದಯದೀದ ನೇನು ಪರ ಊರುಡು ಎಂಕ್ಲೆಗ್ ಗುಲಿಗಾನ ತೂಪುನ ಬುರ್ಚಿ ಓಲ ತೂಪುನ ಬುರ್ಚಿ ನಾನು ಬೊಂಬೈದಕಲ್ ಎತ್ತಲ್ಲ ನಿಕಲ ಆ ಗುಲಿಗಾನ ಪೂಪುನ ಬುರ್ಚಿ ಇಂದು ಪನ್ಪುನ್ಯಾನ್ ಇದು ತುಳುನಾಡು ಮಾತ್ರ ಇಪ್ಪಾಡು ಏರೆಗ್ ಬೋಡು ಇಡೆಗ್ ಬತ್ತದು ಮೂಲು ಪ್ರಾರ್ಥಿಸದು ಕೊರ್ಲೆ ಅನೇಕ ಜಾಗೆಲೆಡಿ ನೀ ಪೋದಲ್ಪ ಆ ಒಂಜಿ ಖಾಲಿ ಒಂಜಿ ದೈವಾರಾಧನೆ ದೈವಾರಾಧನೆ ದೇವತಾರಾಧನೆಗೆ ತಿರ್ಕೊಂಡು ಇನಿ ವಾಣಿಜ್ಯಕರಣ ಆಯ್ರ ಶುರುವಾಂಡು ಖಾಲಿ ಕಾಸುಗೆ ಬೋಡಾದು ಪರಕ್ಕೆ ಮಾತ್ರ ನಮ್ಮ ದೈವದ ಬೇಲೆತ್ತು ಕಾಸು ಮನ್ಪೆರೈತನ ಸೊತ್ತತ್ತು ಮಾರನ ಸೊತ್ತತ್ತು ಆರಾಧನ ಸೊತ್ತು ಐರ್ದಾದು ಪ್ರತಿ ಒಂಜಿಲ ತುಳುನಾಡದ ಮಾತ ದೈವನರ್ತಕಿರಲ ಸಂಬಂಧಪಟ್ಟನ ಗಡಿಬಾಗಲ ಮಾತ ಚಾಕಿರ್ದಕಲ್ಲ ನನಮಿತ್ತಗೆ ಓಲಾಂಡಲ ಇಂಚಿನೊಂಜಿ ತುಳುನಾಡು ಓಲೋಲು ಆವಡು ಅಲ್ಪಲ್ಪನೆ ಆವಡೆ ವಿನಃ ಈ ತುಳುನಾಡದ ಆಗುಂಬೆ ಶೀರಾಡಿ ಚಾರ್ಮಾಡಿದ ಗಡಿತ ಮಿತ್ರದು ಓಲ್ಲ ಈ ದೈವನರ್ತಕನು ನಿಂಗ್ಲಿ ತೂಪನ ಅತನ್ನ ಏಳ್ಗಡಲ ಅಂಚಿರ್ತಲ್ಲ ಈ ದೈವನರ್ತಕನೇನು ತೂಪನ ಅಂಚಿನ ಯೋಗನು ಒದಗಾದು ಕೊರುಚಿ ಆಯ್ನವನ ಮಡದನ್ನ ತೆರಿದ ತೆರಿಯಂದೆ ನಾನು ಆದುಪೋಂಡು ನನಾಂಚಿನ ತಪ್ಪು ನಾನು ಮನ್ಪೊಡ್ಚಿ ದಾಯಂದು ಕೇಂಡ ಇನಿ ನಂಗೆ ನಮ್ಮ ದಿಸೆ ಬುಕ್ಕ ಸಮಯ ಎಡ್ಡೆಪ್ಪು ಆಂಡ ಕಾಲಕ್ರಮೇಣ ಮಾತೇಕ್ಲ ಫಲಿತಾಂಶಪ್ಪನು ದೈವದ ಬಾಯಿಡ್ದು ಅವು ಕೆಲವು ಒವೇ ಒಂಜಿ ಐನ ತತ್ತದ ನಡತ್ತು ನಾವು ಆ ಮುರುಗದೆಚ್ಚಾತನ ಅಜ್ಜಿ ಇರ್ದಾದ ಐನ ಒರ್ತು ಕೊರ್ಲೆ ಆ ಕಟ್ಟನ ಒರಿಪುಲೆ ಎಂಚ ಹಿರಿಯಾಕಲ್ ನಂಬದ ಐನ ಐಟೊಂಜಿ ನಂಬಿಕೆ ಉಂಡು ಐಟು ಭಾವನೆ ಉಂಡು ಐಟು ರಹಸ್ಯ ಉಂಡು ಐಟೊಂಜಿ ಕಾರ್ಣಿಕ ಉಂಡು ಆ ಕಾರ್ಣಿಕನು ಒರ್ತು ಕೊರ್ಲೆ ಪನ್ಪುನ ಐನ ಇಡೇಟ್ಲ ದಾಯಪಂಡ ಅಂದು ಮಾತ ಒರಿ ರಡ್ಡು ಜನ ಮನ್ಪುನಂಚಿನ ಒಂಜಿ ದಾನ್ನ ವಿಷಯಗಳಿಗೆ ಐನ ಮೂಲ ತೆರಿಯಂದೆ ಮಂತ್ರನಂಚಿನ ತಪ್ಪುಲು ಮಾತೆರ್ಲ ನೇನು ವಿರೋಧಿಸೋಂದ್ರ ಉಳ್ಳೇರು ನರ್ತಕಿರಿ ಎಂಕ್ಲೆಗ್ ಬಾರಿ ಬಾರಿ ಎಡೆಡ್ಡೆ ಕಟ್ಟುನಕ್ಲು ಮಾತ ಫೋನ್ ಮಂತೊಂದು ಬಲ್ಲೀರು ಅಣ್ಣ ದಾದ ಮನ್ಪುಂಡು ನೇನು ದಾದ ಮನ್ಪುಂಡು ಕೇಣೊಂದುಳ್ಳೀರು ವಿಷಾದ ಉಂಡು ಅಕ್ಲೆಗ್ ಆಂಡ ವೇದಿಕೆ ತಿಕ್ಕುಜಿ ಪನಿಯರ್ ಆಪುಜಿ ನಂಗೆ ಕೊಂಜಿ ಎಂಕುಲು ಈ ನಿಖರ ಮಾಧ್ಯಮ ದಾದ ಅಂದ ಕೇಂದ್ರ ಇಂಚಿನ ಅನೇಕ ಬೇತೆ ಬೇತೆ ಆ ಒಂದಿತ್ತನಂಚಿನ ತಪ್ಪು ವ್ಯವಸ್ಥೆಯಲ್ಲಿ ಸರಿ ಮನ್ಪುಣ ದೃಷ್ಟಿ ಒಂಜಿ ಆತ ಇಲ್ಲಿಯ ಬೇಲೆ ಮಂತೊಂದು ಈ ಪತ್ತೆ ಮಾಧ್ಯಮ ಐರ್ದಾದಿ ಮಾಧ್ಯಮದ ಮುಖಾಂತರ ಮಾತ ನೆತ್ತೆಕ್ಲ ಹಿರಿಯಕ್ಲೆಕ್ಲ ಸಾಂಪ್ರದಾಯಿಕ ನರ್ತಕಿರಿ ಮಾತಿರಲ ಬೇಜಾರುಂಡು ಒಂಜಿರಡ್ಡು ಮಂತನ ತಪ್ಪುರ್ದಾದು ಇಡೀ ಕಲಕ್ ಇಡೀ ಕೂಟೋಗು ಪುದರ ಆಲಾಯರ ಬಲ್ಲಿ ಐರ್ದಾದು ದಯದೀದು ಓಲ್ಲ ಆಯ್ನವು ಆದು ಪೋಂಡು ನನದುಂಬುಗು ಓಲ್ಲ ಓಲ್ಲ ಇಂಚಿನ ಒಂಜಿ ಸೇವೆ ಆಯರಬಲ್ಲಿ ಒಂಜಿ ವೇಲೆ ಇಂಚಿನ ಗುರಿಗಜ್ಜನ ಪುದರಡು ಕೊರಗೇಶ್ವರನ ಪುದರಡು ಬುಕ್ಕೊಂಜಿ ಬೇತೆ ಬೇತೆ ಪುದರಡು ಆಯ್ನವು ಐನ ಮೂರ್ತಿ ದೀಪುನವು ಐನ ಪುದರಡು ಇತ್ತನಂದಾಂಡ ಸಂಬಂಧಪಟ್ಟನಂಚಿನ ಜನಕುಲು ಪೋದಾಂಡಲ ಅಕ್ಲೆಗ್ ಮನವರಿಕೆ ಮಂತದು ಆಯ್ನ ಉಂತಾಲೆ ಶಕ್ತಿ ಇಂದು ಈ ಓಲ್ಲಂದು ಇನ್ನೊಂಜಿ ಬೇರದ ಸೊತ್ತತ್ತು ದೈವಾರಾಧನೆ ಒಂಜಿ ವ್ಯಾಪಾರದ ಸೊತ್ತತ್ತು ಮಾತಿರ್ಲ ನೇನೊಂಜಿ ಖಂಡಿಸವನ ಬೇಲೆ ಮನ್ಪೊಡು ಒಂದು ನಮ್ಮ